ಕೊಡ್ತಾರೆ. ವೀರಕರಟೆ ಇರುವಲ್ಲಿ ದೊಡ್ಡ ಗೊತ್ತದಾಗಲಿ, ವಿಕ್ರಮ ಕರಟೆ ನಾರೇ ಗೊತ್ತದಾಗಲಿ. ತುಳೆ ಬಾಚೆ ಕಟ್ಟಿನಗಲಿ ಮೂಲೆ ಅಂಗ್ಲೆ ಎರುದೋಜುಣ. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ. ನಾರ್ಯಗುತ್ತು 12:57. ನಾರ್ಯಗುತ್ತು ಕುವತ್ತ ಬೈಲು ಸಂತೋಷ್ ರೈಕಲ್ನ ಸಂತೋಷ್ ರೈ ಬೋಳಿಯವ್ರನ್ನ ಭಾಗವಹಿಸದನ ಒಂಬತ್ತತೆ ಇರಲಿಡೆ. ಕೂರ್ತಾರೆ. ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಶೆಟ್ಟನ ಭಜನ್ ನಂಬರ್ದಲ್ಲೂ ವೀರ ಕರೆಕ್ಟ್, ಬೋಳಾರ ತ್ರಿಶಾಲ್ ಕೆ ಪೂಜಾರ್ನೆರ್ಲು ವಿಕ್ರಮ ಕರೆಕ್ಟ್. ಅಡ್ಡಬಲ ವಿಭಾಗದ ಕುಡಂಜಿ semi final the ಸ್ಪರ್ಧೆ. ವೀರ ಕರೆತ್ತ, ವೀರ ಕರೆತ್ತ, ವೀರ ಕರೆತ್ತ. ಇರುವಲ್ಲಿ ದೊಡ್ಡ ಗುತ್ತು ಜಗದೀಶ್ ಎಂ ಶೆಟ್ಟಣ ಒಂದನೇ ನಂಬರ್ದಲ್ಲೂ ಹುಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಮ್ಮಳಕುಟ್ಟದ ಭಾಗವಹಿಸೈನ ಅಡ್ಡಬಲ ವಿಭಾಗದ ಎಡಮ ಜತೆರೆಡೆ ಕುಡಂಜಿ semi final final ಪ್ರವೇಶ ಮಲ್ದಿರೆ. ಇರುವೆಲ್ ದೊಡ್ಡ ಗುತ್ತು. ಅಲ್ಲೇ ವೀರಕರೆ ಕೃಷ್ಣಾಪುರ ನಡುಮನೆ ಕಮಲಾ ಪರಮೇಶ್ವರ್ ಸಾಲಿ ಅಂದ್ರೆಗೆ ವಿಕ್ರಮಕರೆ ಮಾಣಿ ಹರೀಶ್ ಒಂದನೇ ನಂಬರ್ ಇರಲಿಗೆ ನಾವೆರ್ದ ಮಲ್ಲರ್ಲಿನ ಸೆಮಿಫೈನಲ್ ಸಾಲೆ. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ. 11:60, 11:97. ವಿಕ್ರಮ ಕರೆತ್ತ ಮಾಣಿ ಹರೀಶ್ ಒಂದನೇ ನಂಬರ್ ಇರಲು. ಇತಿಹಾಸ ಪ್ರಸಿದ್ಧವಾಯಿನ ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾವೆರ್ದ ಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರೆ. ಅಲ್ಲೇ ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ ದಿರಲು ವೀರಕರೆ ಮಾಣಿ ಹರೀಶ್ ರಟನ್ ನಂಬರ್ ದಿರಲು ವಿಕ್ರಮಕ್ಕರೆ. ವೀರಕರತ್ತ, ವೀರಕರತ್ತ. ಬೆಳ್ಳಿಪ್ಪಾಡಿ ಕೈಪ ಕೇಶವ ಮಾಂಕು ಭಂಡಾರನ ಒಂದಿನ ನಂಬರ್ ದಿರಲು ಒಕ್ಕಾಡಿಗೋಳಿ ವೀರ ವಿಕ್ರಮ ಜೋಡುಕರೆ ಕಮಲಕೂಟದ ನಾವರ್ಣಮಲ್ಲ ವಿಭಾಗಡೆ ಫೈನಲ್ ಪ್ರವೇಶ ಮಲ್ದಿರೆ. 11:72, 11:87. ಪೆರುಡಿದಾಗಲೂ ಪುತ್ತಿಗೆ ಉಳ್ಳೇರತ ಮುಕ್ಕಂಜ ಬಾಲ್. ಮಿಯಾರು ಮಂಜಮನ ಆನಂದ ಸೆಟ್ಟನ ವೇರ್ಲು ವಿಕ್ರಮ ಕರೆಕ್ಟ್. ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಸೆಟ್ಟನ ರಡನ ಮಾದರ್ಲು ವೀರ ಕರೆಕ್ಟ್. ಬಲ್ಲುದ ಎಲ್ಲ ವಿಭಾಗದಲ್ಲಿ ಸೆಮಿಫೈನಲ್ ಸ್ಪರ್ಧೆ. ವೀರ ಕರೆತ್ತ, ವೀರ ಕರೆತ್ತ, ವೀರ ಕರಡು ಬತ್ನ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ನ ರಡ್ಡ ನಂಬರ್ ದೇರ್ಲು. 12:22, 12:34. ಭಾಗವಹಿಸೈನ ಅಲ್ಲೇ ಬೆಳುವಾಯಿ ಪೆರೋಡಿ ಪುತ್ತಿಗೆ ಕೌಶಿಕ್ ದಿನಕರ್ ಬಿ ಶೆಟ್ನ ಒಂಜಿ ನಂಬರ್ ದೇರ್ಲು ವಿಕ್ರಮ ಕರೆಕ್ಟ್. ಉಡುಪಿ ಕರಂಗರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ್ ಹೆಗ್ಡೇರ್ನಲ್ಲೂ ವೀರ ಕರೆಕ್ಟ್. ಬಲ್ಲುದ ಎಲ್ಲಿ ವಿಭಾಗದ ಸೆಮಿಫೈನಲ್ the ಸಾಲು ಸಮ ಸಮ 12:10, 12:10. ವೀರಕರೆ ಉಡುಪಿಗೆ, ವಿಕ್ರಮಕರೆ ಬೆಳುವಾಯಿಗೆ. ಅಣ್ಣ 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 ಅಣ್ಣ. ವೀರಕರತ್ತ, ವೀರಕರತ್ತ 12:26, 12:32. ವೀರಕರತ್ತ ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡಿರ್ನ 25 ಜೊತೆ ಭಾಗವಹಿಸೋದನ್ನ ಇರ್ಲಿಡಿ. ನನೊಂಜಿ ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ತೇರಿ. ಉಡುಪಿ ಕೊರಂಗ್ರಪಾಡಿ ಪಡುಮನೆ ವೀರ್ ಕರ್ಣ ಪ್ರಭಾಕರ ಹೆಗಡಿರ್ ನೆರ್ಲು ಚಪ್ಪಾಳೆ ಇಜ್ಜ ಏರ್ನಲ್ಲ. ವಾತಾವರಣ, ಮೌನ ವಾತಾವರಣ, ಮೌನ ತಂಪು ತಂಪು. ಕೂಳೂರು L P R ಸೆಟ್ನ ಒಂಜಿ ನಂಬರ್ದಲ್ಲೂ ವೀರ ಕರೆಕ್ಟ್. ಲೋರಟ ಮಾಲ್ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸೇರಿನ ವಿಕ್ರಮ ಕರೆಕ್ಟ್. ಬಲ್ಲುದ ಮಲ್ಲ ವಿಭಾಗದ ಇರಲಿನ ಸೆಮಿಫೈನಲ್ ಸ್ಪರ್ಧೆ. ವಿಕ್ರಮ ಕರೆತ್ತ, ವಿಕ್ರಮ ಕರೆತ್ತ ಲೊರೆಟೋ ಮಹಲ್ ತೋಟ ಅನ್ಯ ವೀಲ್ ಮ್ಯಾನೇಜರ್ ಸೇರಿನ ವಿಕ್ರಮ ಕರೆಟ್ ಬತ್ತನ 11:64 12:73 ಭಾಗವಹಿಸಿದ 14 ಜೊತೆ ಬಲದ ಮಲ್ಲ ವಿಭಾಗದ ಇರಲಿಡಿ ಸೆಮಿಫೈನಲ್ ನಾನೊಂದು ವಿಭಾಗದ ಫೈನಲ್ ಪ್ರವೇಶ ಮಲ್ತೀರಿ ಲೊರೆಟ್ಟೋ ಮಹಾಲ್ ತೋಟ ಅನ್ಯ ಅವಿಲ್ ಮ್ಯಾನೇಜರ್ ಸೇರ್ನ ಏರ್ಲು ಫೈನಲ್ ಪ್ರವೇಶ ಮಲ್ತಿನ ಬಿಡ್ತಾರೆ ಮಿಜಾರ್ ಪ್ರಸಾದ್ ನಿಲದಕಲು ವೀರ ಕರೆಟ್ ವಿಕ್ರಮ ಕರೆಟ್ ಮಹೋದರ ನಿವಾಸದಕಲು ಬಲ್ಲದ ಮಲ್ಲೈರನ ಸೆಮಿಫೈನಲ್ the ಸಾಲು ವಿಕ್ರಮ ಕರೆತ ವಿಕ್ರಮ ಕರೆತ ವಿಕ್ರಮ ಕರೆತ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರಭಂಡಾರ್ ನೆರ್ಲು ಬಲ್ಲದ ಮಲ್ಲ ವಿಭಾಗಗಳು ಭಾಗವಹಿಸದ 19 ಜೊತೆ ಇರಲಿಡು ನಾನು ಸೆಮಿಫೈನಲ್ ಫೈನಲ್ ಪ್ರವೇಶ ಮಲ್ದಿರೆ 11:87 12:33 ಫೈನಲ್ ಪ್ರವೇಶ ಮಲ್ದಿನ ನಕ್ರೆ ಮಹೋದರ ನಿವಾಸ ಈಶಾನಿ ತುಕ್ರಭಂಡಾರ್ ನೆರ್ಲು ಕಕ್ಕೆಪದ ಪೆರಂಗಾಲು ಕೃತಿಕ್ ಗೌಡೇರು. ಹಲೋ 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 ಪ್ರಮುಖಲೇ ಇದೇ ಬಿಡ್ತೀರಿ ಮುನಿಯಾಲ್ದಕ್ಲು ವೀರ ಕರೆಟ್ ಭಟ್ಕಳದಕ್ಲು ವಿಕ್ರಮ ಕರೆಟ್ ನಾವಿರ್ದ ಎಲ್ಲೇ ವಿಭಾಗದ ಸೆಮಿ ಫೈನಲ್ ಸಾಲ್ದಿರ್ಲು ವೀರ ಕರೆತ ವೀರ ಕರೆತ ವೀರ ಕರೆತ ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು 11:68 ಮುನಿಯಾಲು ಉದಯ್ ಕುಮಾರ್ ಶೆಟ್ನೇರ್ಲು ನಾವೇರ್ದಲ್ಲಿ ವಿಭಾಗಗಳು ಭಾಗವಹಿಸಿದ 77 ಜೊತೆ ಇರಲಿಡಿ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೋಟಡು ಫೈನಲ್ ಪ್ರವೇಶ ಮಲ್ದಿರಿ 11:71 ವಿಕ್ರಮ ಕರಿತ.